ನೂದಿರ್ದು ಮಿತ್ತು ಏರಿಕೆ ಆಯ್ನ ಕೊರೋನಾ ಜಪ್ಪಯ್ಯ ಪಂಡಲ ಕಡಿಮೆ ಆಯ್ರಕ್ಕೇನೊಂದಿಜ್ಜಿ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಗುರುವಾರಲ ಕೊರೋನಾ ಸೋಂಕಿತರನ ಸಂಖ್ಯೆ 173 11 ಜನ ಮರಣ ಪಡೆತೇರು. ಸದ್ಯದ ಮಟ್ಟಿಗೆ ನಮ್ಮ ಇಂದೇನೆ ನಿಯಂತ್ರಣ ಅಂದು ಎನ್ನೊಡಾತದು ಏರಿಕೆ ಆವಂದಿನವು ಏರಿಕೆ ಆವಂದಿಲಕ ತೂವನ್ನವೇ ಸದ್ಯದ ಮಟ್ಟಿಗೆ ನಿಯಂತ್ರಣ ಅಂದು ನಮ್ಮ ಪನೋಲಿ ಅಂಚನೆ ಜನ ನಿಧಾನವಾದ ಕೊರೋನಾನು ಮದತೊಂದುಲ್ಲೇರು. ಜನಜೀವನ ಸಹಜ ಸ್ಥಿತಿಗೆ ಬರೋದುಂಡು. ಕೊರೋನಾದ ಒಟ್ಟಿಗೆ ಬದುಕೊಂದು ಕೊರೋನಾನು ಎದುರು ಸಾವೊಂದು ಆರ್ಥಿಕ ಸ್ಥಿತಿನ ಸಹಜ ಸ್ಥಿತಿಗೆ ಕನಪನವು ಮಲ್ಲ ಸಂಗತಿ ಮಲ್ಲ ಮಟ್ಟದ ವಿಷಯ. ಮಹಾಮಾರಿಯಾದ ಜಗತ್ತಿನೇ ಕಾಡಿನ ಕೊರೋನಾ ಜನ ಜೀವನನೇ ತಲ್ಲಣ ಮಲ್ತದು, ನೆಮ್ಮದಿದ ಬದುಕನ್ನು ಮೂರಾಬಟ್ಟೆ ಮಲ್ತದು, ಆರ್ಥಿಕ ಪರಿಸ್ಥಿತಿನ ಅಧೋಗತಿಗೆ ತಳ್ಳದು. ನಿಯಂತ್ರಣಕ್ಕೆ ತಿಕ್ಕಂತೆ ಗೊಬ್ಬೊಂದುಂಡು. ಸರಿಯಾಯಿನ ಒಂಜಿ ಮರ್ದು ಕೊರೋನಾಗಿಂದೇ ಬರಂದೆ ಇಂದಿನ ಕಟ್ಟುಪಾಡಿನ ಸಾಧ್ಯನೇ ಇಜ್ಜಿ ಪಂಪಿನ ಸ್ಥಿತಿಕಲ ಎತ್ತದುಂಡು. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಗುರುವಾರದ ಸೋಂಕಿತರನ ಸಂಖ್ಯೆ 173. ಕುಡ್ಲ ತಾಲೂಕು 119, ಮೂಡಬಿದ್ರೆಡು 4, ಮುಲ್ಕಿಡು 1, ಬಂಟ್ವಾಳಡು 21, ಬೆಳ್ತಂಗಡಿಡು 4, ಪುತ್ತೂರುಡು 13, ಕಡಬಡು 2, ಸುಳ್ಯಡು 5 ಬೊಕ ಪಿದೈ ಜಿಲ್ಲೆದ 4 ಇಂಚ 173 ಜನಕ್ಕೆ ಸೋಂಕು ದೃಢ ಆತಂಡು. ಪ್ರಾಥಮಿಕ ಸಂಪರ್ಕಡು 23, ತೀವ್ರ ಜ್ವರ ಉಸಿರಾಟದ ತೊಂದರೆದಕಲು 90 ಜನ, ಅಂತಾರಾಷ್ಟ್ರೀಯ ಪ್ರಯಾಣದ ಹಿನ್ನೆಲೆದ 4 ಜನ ಬೊಕ 5 ಜನತ ಸೋಂಕುದ ಮೂಲ ನನಾತೆ ಪತ್ತೆ ಆವಡಾತಂಡು. 107 ಜನ ಚಿಕಿತ್ಸೆ ಪೂರೈಸಾದ ಬಿಡುಗಡೆ ಆತೇರು. 11 ಜನ ಮರಣ ಪಡೆತೇರು. ಗುರುವಾರ ಮುಟ್ಟ ಜಿಲ್ಲೆದ ಒಟ್ಟು ಸೋಂಕಿತರನ ಸಂಖ್ಯೆ 6715ಕ್ಕೆ ಏರಿಕೆ ಆತಂಡು. ಒಟ್ಟು 3114 ಜನ ಚಿಕಿತ್ಸೆ ಪೂರೈಸಾದ ಬಿಡುಗಡೆ ಆತೇರು. 201 ಜನ ಮರಣ ಪಡೆತೇರು. 3398 ಜನ ಸಕ್ರಿಯವಾದ ಇತ ಚಿಕಿತ್ಸೆಡು ಉಳ್ಳೇರು. ಸರಾಸರಿ 150 ಹಂತಡು ಕೊರೋನಾ ಸಂಖ್ಯೆ ಉಪ್ಪುನವೇ ಇತದ ಮಟ್ಟಿಗೆ ಜಿಲ್ಲೆದ ನಿಯಂತ್ರಣದೇ ಪನೋಲಿ ಇಂದೆರ್ದು ತಿರ್ತು ತಗ್ಗಿಜಿಡಲ ಏರಿಕೆ ಆವಂದಿಲೆಕ ತೂವನ್ನವೇ ಸದ್ಯದ ಮಟ್ಟಿಗೆ ನಿಯಂತ್ರಣ. ಇಂದತ ಒಟ್ಟಿಗೆ ಇತ ಜನಜೀವನಲ ನಿಧಾನಗತಿಟ್ಟು ಸಹಜ ಸ್ಥಿತಿಗೆ ಬರೋದುಂಡು. ಜನ ನಿಧಾನವಾದ ಕೊರೋನಾನು ಮದತೊಂದುಲ್ಲೇರು. ಕೊರೋನಾದೊಟ್ಟಿಗೆ ಬದುಕೊಂದು ಆರ್ಥಿಕ ಪರಿಸ್ಥಿತಿನ ಹದಕ್ಕೆ ಕಂತದು ಉಂತಾವನವಲ್ಲ ಇತದ ಮಟ್ಟಿಗೆ ತೀರಾ ಅಗತ್ಯಲ ಅಂದು ಮಲ್ಲ ಸಂಗತಿಲ ಅಂದು.